श्रीगुरुभ्यो नमः। पादमूलिपर्यन्तं गुरूणामागधीश्वरे तेन विघ्नाः प्रणश्यन्ति सिद्ध्यन्ति च मनोरथाः। श्रीगुरुभ्यो नमः। प्रार्थनां समर्पयामि। अगजाननपद्मार्कं गजाननमहर्निशम् अनेकदन्तं भक्तानाम् एकदन्तमुपास्महे। महागणपतये नमः। प्रार्थनां समर्पयामि। ॐ शङ्कार्जापशरभिन्नकरान्तनेत्रां दिग्वेतरां शुकलया विलसत्क्रीडां सिंहस्थितां सुसरसिद्धनवाञ्च दुर्गां दूर्वानिवां दुरितवर्गहरां नमामि। दुर्गादेवी नमः। प्रार्थनां समर्पयामि। हरशम्भो महादेव विश्वेशामरवल्लभ शिवशंकर सर्वात्मन् नीलकण्ठ नमोस्तुते रुद्राय नमः। प्रार्थनां समर्पयामि। देवरನ್ನ ಸನ್ನಿಧಾನ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಮಾತಾ ಗೋಳಿದಾಟಿತ ಅಂಚನೆ ಈ ದೇವಿನಗರ ಸಂಬಂಧಪಟ್ಟ ಅಂಚನೆ ಮಾತೆಲ್ಲ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ದೇವರನ್ನ ಆರಾಧನೆ ವರ್ಷಂ ಪ್ರತಿ ಭಕ್ತಿ ಶ್ರದ್ಧೆಡು ಮತ್ತೊಂದುಲ್ಲ ಈ ವರ್ಷದ ಈ ಶಿವರಾತ್ರಿದ ಪರ್ವಕಾಲಡು ದೇವರೆಡನ ಪ್ರಾರ್ಥನೆ ಮಾಡ್ಕೊಡಿ ನಂಗೆ ಬರ್ಪಣಂಚಿನ ಮಾತ ವಿಷಕ್ಲೇನು ಅವಳು ಇಂಚ ಅಮೃತ ಬನ್ನಗ ಮಥನ ಮಲ್ತದು ಆ ವಿಷನ ಮಾತ ದೇವರು ತಾನು ಪಡೆಯೊಂದು ನಂಗೆ ಮಾತೆರೆಗ್ಲ ಅಮೃತ ಪನ್ಪುಣಂಚಿನ ಒಂಜಿ ಅಶ್ವತ್ಥ ನಂಗೆ ಭೂಮಿ ಡುಪ್ಪುನಂಚಿನ ನಂಗೆ ಮಾನವರಿಗೆ ರಟ್ಟು ಮಲ್ಲ ಅಮೃತನ ಕೊರಿಯರಿಗೆ ಒಂಜಿ ಅಶ್ವತ್ಥ ಒಂಜಿ ತುಳಸಿ ದೈ ಅವು ನಮ್ಮ ಅನುಭವಿತೊಂದುಲ್ಲ ಅವತ್ತಂದೆ ದೇವತೆಲಿಗೆ ಬೋಡಿತ್ತನಂಚಿನ ಅನುಗ್ರಹನ ಎಂಚ ಈಶ್ವರ ದೇವರ ಮಲ್ತೆರ ನಂಕಲ ಬರ್ಪಣ ಮಾತ ವಿಷಕ್ಲೇನು ದೇವರು ದೂರ ಮಲ್ತದು ಮಾತೆರೆಗ ಎಟ್ಟೆ ಮಲ್ಕೊಡು ತಾಯ ಪನ್ನಗ ದೇವರು ಒಲಿಪುನಿ ದಾರ ಸಂಪತ್ತು ಕಾವಡು ಅಹಂಕಾರ ಕಾವಡತ್ತಿಗೆ ದೇವರು ಕೃಷ್ಣದೇವರಂಚನೆ ಮಹಾಭಾರತ ಯುದ್ಧಕ್ಕೆ ಸಂಧಾನಗಂದು ಪೋಯಿರು ಉದಾಹರಣಗ ದುರ್ಯೋಧನ ಯೋಚನೆ ಮಲ್ತೆಗೆ ದೇವರು ಎನ್ನ ಇಲ್ಲಡೆಗೆ ಬರ್ಪೇರು ಎನ್ನ ಇಲ್ಲದ ಆದಿತ್ಯ ತಾಯ ಬಣ್ಣಕ್ಕೆ ಯಾನು ರಾಜೆ ಎಂಗೆ ಬೊಡಿತನಾಥ ಪಂಚಭಕ್ಷ ಪರಮನ್ನ ಮಲ್ತದು ಪಾಡುನಾಥ ಶಕ್ತಿ ಎಂಗುಂಡು ಪಣದು ಮಾತ ರೆಡಿ ಮಲ್ತದಿ ಹೀಗೆ ಮನಮಲ್ಲ ಅಡಿಗೆದಕ್ಕಲೆತ್ತದು ಬೊಡಿತನಾಥ ವನಸದ ವ್ಯವಸ್ಥೆ ರೆಡಿ ಮಲ್ತದಿ ಅಂಡ ಭೀಷ್ಮಾಚಾರ್ಯ ಯೋಚನೆ ಮಲ್ತದಿಗೆ ಅಗ್ರಪೂಜೆ ಯಾನು ಎನ್ನರ್ಥ ಅವರ ಕೃಷ್ಣದೇವರಿಗೆ ದಿಕ್ಕಿನಿ ಅಡ್ದ ಅವರ ಎನ್ನ ಇಲ್ಲಡೆಗೆ ಬರ್ಪೇರು ಪಣದು ಭೀಷ್ಮಾಚಾರ್ಯ ಯೋಚನೆ ಮಲ್ತೀರಿ ಬೊಕೊಡಿ ಕೃಷ್ಣದೇವರನ್ನ ಒಟ್ಟಿಗೆ ಇತ್ತನ ಒಂದು ಭೀಷ್ಮಾಚಾರನ ಒಟ್ಟಿಗೆ ಇತ್ತನ ಆರು ಯೋಚನೆ ಮಲ್ತೆಗೆ ಯಾನು ಬ್ರಾಣಿ ಎನ್ನ ಇಲ್ಲಡೆಗೆ ದೇವರು ಬರ್ಪೇರು ಪಣದು ಆರು ಯೋಚನೆ ಮಲ್ತೀರಿ ಅಂಡ ಮೇರೆ ಮಾತೆರೆಲ್ಲ ಬಿಡ್ದು ದೇವರು ಪೋಯಿನಿ ವಿದುರನ ಇಲ್ಲಡೆ ಸೂತ ಜಾತಿಗೆ ಪುಟ್ಟನಂಚಿನ ವಿದುರನ ಇಲ್ಲಡೆಗೆ ದೇವರು ಪೋದು ದೇವರ ತೂದಾನ ಮಂಡೆ ವೆಚ್ಚಾಣಿಗೆ ಯಾನ್ ದಾಲ ರೆಡಿಗೆ ಮಲ್ತದಿಜ್ಜಿ ದೇವರಿಗೆ ತಿಂದ ದಾಲ ಯಾನು ತಯಾರು ಮಲ್ತದಿಜ್ಜಿ ಆನ ದೇವರು ಬೈ ದೇವರಿಗೆ ದಾಲ ಗೋರ್ಪುಣಿ ಆನಿ ಮಲ್ತನಂಚಿನ ಗಂಜಿನೇ ದೇವರಿಗೆ ಬಾಡಿಗೆ ಅವಾಗ ದೇವರ ಬರ್ಪುಣಿ ಓಡಿಗೆ ಓಲು ಭಕ್ತಿ ಉಂಡು ಓಲು ಶುದ್ಧವಾಯಿನ ಮನಸ್ಸಿನ ದೇವರಿನ ಭಕ್ತಿ ಉಂಡು ಪ್ರಾರ್ಥನೆ ಉಂಡು ಅಡೆಗೆ ದೇವರ ಬರ್ಪೇರಿಗೆ ಅಂಚಿನ ಮಾತ ಪ್ರಾರ್ಥನೆ ನಂಗೆ ಕಲಿಯುವಾಟಿ ಎಂಚ ದಿಕ್ಕು ನೀಕೆ ಎನ್ನಗ ಭಜನೆ ಮುಖಾಂತರವಾದ ಅನಿರ್ದ ಅವರ ಆ ದೇವರ ಪ್ರಾರ್ಥನೆ ಮಾಡ್ಪುಣಿ ಇತ್ತದ ಆ ಶುಭ ಮುಹೂರ್ತ ನಮ್ಮ ಆ ಶುಭ ಮಲ್ಲ ಕಾರ್ಯಕ್ರಮ ಅವೇ ನಮ್ಮ ಮಲ್ತ ನಡೆಗೆ ದೇವರ 14 ಜಗಲಿ ಪರಿಪೂರ್ಣವಾದ ಮೂಲಿತ್ತೊಂದು ದೇಹಿ ಪಡೆದ ದೇವರ ಏರು ಭಕ್ತಿ ಶ್ರದ್ಧೆ ಪ್ರಾರ್ಥನೆ ಮಲ್ಪೇರು ಆಕಲ ಮನಸ್ಸದ ಅಭೀಷ್ಟನ ಮಾತ ನೆರವೇರಿಸಾದ ರಕ್ಷಣೆ ಮತ್ತು ಕಾಪಾಡು ಪಡೆದು ದೇವರನ್ನ ಸನ್ನಿಧಾನ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ತರಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ದೇವರೇ ಶುದ್ಧ ಸ್ಫಟಿಗಂಗಾಶಂ ಶುದ್ಧ ವಿದ್ಯಾಪ್ರದಾಯಕಂ ಶುದ್ಧಂ ಪೂರ್ಣಂ ಚಿದಾನಂದಂ ಸದಾಶಿವಮಹಂ ಭಜೆ ಓಂ ರುದ್ರಾಂತ ಶೇಷ್ಮೇ ಸಿಂಹಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗೋವಿಂದಾನಿ ಗೋವಿಂದ ದೇವಿಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ.
गणनाथ